ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬ್ರೆಡ್ ಕೇಕ್ ಐಕ್ ಬೋಡಾಯಿನ ಸಾಮಾನುಲೇನು ಇತ್ತೆ ತೂಕ. ಬ್ರೆಡ್ 3/4 ಪೀಸ್, ವಿಪ್ಪಿಂಗ್ ಕ್ರೀಮ್, ಚಾಕ್ಲೇಟ್ ಅರ್ಧ ಪೀಸ್, ಚೆರಿ ನನೊಂಜಿ ಬಾಜನಾಗ ಐಸನ್ ಪಾಡ್ಗ ಐತ ಮಿತ್ತ ಒಂಜಿ ತೋಪುನ್ ದೀವೋಡು. ನನತ್ತೈಕು ವಿಪ್ಪಿಂಗ್ ಪೌಡ್ರನ್ನ ಪಾಡೊಂದುಲ್ಲ, ಕೋಲ್ಡ್ ನೀರ್ನ ಪಾಡ್ದವೇನು ಮಿಕ್ಸ್ ಮನ್ಪೊಡು. ಯಾನ್ ಮೂಲು ಪೌಡ್ರನ್ನು ದೆತೊಂದೆ ನಿಕ್ಲೆ ಬೋಡಂಡ ಕ್ರೀಮ್ನ ದೆತೊನೊಲಿ. ಯಾನ್ ಮೂಲು ಎಲೆಕ್ಟ್ರಿಕ್ ಬೀಟರ್ನ ಯೂಸ್ ಮಂತೊಂದುಲ್ಲೆ. ಫಸ್ಟ್ಗೆ ಸ್ಲೋ ದೀದು ಬಕ್ಕ ಹೈ ಸ್ಪೀಡ್ ದೀದು ಮಿಕ್ಸ್ ಮಂತನಾಂಡು ಇಂದು ಪೌಡ್ರ್ ಬೋಡಾಂಡ ಆನ್ಲೈನ್ ತಿಕ್ಕೊಂಡು ಇತ್ತೆ ವಿಸ್ಕ್ ಮಂತದಾತುಂಡು ಅವು ಇಂಚ ಉಂತೋಡು. ಇತ್ತೆ ಐಕು ಕೊಕ್ಕೋ ಪೌಡ್ರನ್ನ ಪಾಡ್ಗ ಕೊಕ್ಕೋ ಪೌಡ್ರನ್ನ ಪಾಡ್ನಾಕ ಅವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು. 2 ಟೇಬಲ್ ಸ್ಪೂನ್ ಕೊಕ್ಕೋ ಪೌಡ್ರನ್ನ ಯಾನ್ ಮೂಲ್ ದೆತೊಂದೆ ಅವೇನು ಮಿಕ್ಸ್ ಮಂತದಾತುಂಡು. ನನತ್ತೆ ಬ್ರೆಡ್ಡನ್ನು ಕಟ್ ಮನ್ಪುಗ ಬ್ರೆಡ್ದ ಸೈಡನ್ನು ಕಟ್ ಮನ್ಪೋಡು. 4 ಸೈಡನ್ನ ಕಟ್ ಮಂತದಾತುಂಡು. ಇತ್ತೆ ಚಾಕ್ಲೇಟನ್ನು ಪೆರೆಸೋಡು. నేను ಈತ ಪೆರೆಸಂಡೆ ಯಾವು ನನ್ನ ಪಿರೊಂಜಿ ತರಟ್ ಪೆರೆಸೋಡು ಚಾಕ್ಲೇಟನ್ನು నేను ಪೆರೆಸದೈನಾಗ నేను ಫ್ರಿಜ್ಜಿಡು ದೀವೋಡು. ಇತ್ತೆ ಬ್ರೆಡ್ಗೆ ಕ್ರೀಮನ್ನು ಪಾಡಗ ಒಂಜಿ ಬ್ರೆಡ್ಡನ್ನು ದೀದು ಐಕ್ ಶುಗರ್ ಸಿರಪ್ನ ಪಾಡೊಂದುಲ್ಲ. ಇತ್ತೆ ಕ್ರೀಮನ್ನು ಐಕ್ ತಾಗೋ ಒಂದುಲ್ಲ. ವಿಪ್ಪಿಂಗ್ ಕ್ರೀಮ್ ಪಾಡ್ನಾಕ ಐಕ್ ಚೆರಿನ ಪಾಡೋಲಿ, ಚಾಕ್ಲೇಟನ್ನು ಪಾಡೋಲಿ, ಅಂಚನೆ ಚೋಕೋ ಚಿಪ್ಪಲ್ನ ಪಾಡೋಲಿ. ಇಕ್ಲೆ ಓವು ಇಷ್ಟ ಉಂಡು ಅವೇನು ಪಾಡ್ದು ಪಿರೊಂಜಿ ಬ್ರೆಡ್ನ ಐತ ಮಿತ್ತ ದೀದು ಪಿರ ಶುಗರ್ ಸಿರಪ್ನ ಐಕ್ ಪಾಡೋಡು. ಪಿರ ಅಂಚನೆ ಕ್ರೀಮನ್ನು ಮುಟ್ಟಾವೋಡು. ಒಂತ ನೀರಿಗೆ 2-3 ಚಮಚದಾತು ಶುಗರ್ನ ಪಾಡ್ದು ಅವೇನು ಕಲತದು ಸಿರಪ್ ಮಂತನಾಂಡು. ಕ್ರೀಮನ್ನು ಮಾತ ಸೈಡ್ಗಳ ತಾಗೋಡು. ನೆಟ್ 4 ಬ್ರೆಡ್ದ ಪೀಸನ್ನು ದೆತೊಂದೆ ಅನ್ನು ನಿಕ್ಲೆ ಬೋಡಿತ್ತುಂಡ 5 ಪೀಸ್ ಬ್ರೆಡ್ನ ದೆತೊಂದು ಕೇಕನ್ನು ರೆಡಿ ಮನ್ಪೊಲಿ. ಇತ್ತೆ ಕ್ರೀಮ್ ಮುಟ್ಟದಾತುಂಡು ನನ್ನ ಚಾಕ್ಲೇಟನ್ನು ಐಕ್ ಪಾಡ್ಗ ಚಾಕ್ಲೇಟನ್ನು ಪೆರೆದು ದೀತಿನ ಚಾಕ್ಲೇಟನ್ನು ಪಾಡೊಂದುಲ್ಲ. నేను ಫ್ರಿಜ್ ಹಿಡ್ದಿನಾಗ ಅವು ಗಟ್ಟಿ ಆಪುಂಡು, ಅವು ಪಾಡ್ನಾಗ ಪೊರ್ಲುಡು ಬರ್ಪುಂಡು. ಚಾಕ್ಲೇಟ್ದ ಪೀಸನ್ನು 4 ಸೈಡ್ಲ ಪಾಡೊಂದುಲ್ಲ. ಇತ್ತೆ ಕೇಕ್ ರೆಡಿ ಆತುಂಡು. ನಾನು ಐಕ್ ಚೆರಿನ ದೀಕ ಬ್ರೆಡ್ ಚಾಕ್ಲೇಟ್ ಕೇಕ್ ರೆಡಿ ಆತುಂಡು. ಇತ್ತೆ ಕೇಕನ್ನು ಕಟ್ ಮನ್ಪುಗ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತುದಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.